ಹಾಯ್ ಆಲ್ ವೆಲ್ಕಮ್ ಬ್ಯಾಕ್ ಟು ರಶ್ಮಿತಾ ವ್ಲಾಗ್ಸ್ ಎಂಚುಲರ್ ಮಾತೆಲ್ಲ ಸೌಖ್ಯ ಬಂದೆ ನೀವೇನೆ ಮಸ್ತ್ ಟೈಮ್ ಆಂಡ್ ಫುಲ್ ಡೇ ರೊಟೀನ್ ವ್ಲಾಗ್ ಮನ್ಪಂದೆ ಸೊ ಇನಿ ಶುಕ್ರವಾರ ದಿನದ ಹತ್ರ ಸೊ ಇಲ್ಲ ಡೆಪ್ಪೋ ಮಾತೆಲ್ಲ ಅಂಚಾದಿನಿ ಫುಲ್ ಡೇ ವ್ಲಾಗ್ ಮನ್ಪುಗ ಬಂದು ಕಾಂಡೆ ಸುದಿನಕ್ಲಿ ಗೊಬ್ಬರ ಪೋನಾಗ ಒಂಜಿ ಹೆವಿ ಬ್ರೇಕ್ಫಾಸ್ಟ್ ಮಂತಿತ್ತೇನ ಸ್ನ್ಯಾಕ್ಸ್ ಪಂಡ ಒಂದು ಮಸ್ತ್ ಹೆವಿ ಉಪ್ಪುಂಡು ಪ್ರೋಟೀನ್ ಎಡ್ಡೆ ಪ್ರೋಟೀನ್ ಬೊಕ್ಕ ಏರ್ಪುರ ಸಪೂರ ಉಳ್ಳೇರು ಅಕ್ಲೆಗ್ ಮಸ್ತ್ ಎಡ್ಡೆ ಬ್ರೇಕ್ಫಾಸ್ಟ್ ಉಂದು ಈಸಿಲ ಉಂಡು ಯೋಗರ್ಟ್ಗು ಒಂತೆ ಡೇಟ್ಸ್ ಪರ್ಂದ್ ಬೊಕ್ಕ ನಟ್ಸ್ ಆಪ್ಷನ್ ನಿಕ್ಲಿಡ ಹೂ ಪೂರ ನಟ್ಸ್ ಉಂಡು ಅವುಲ ಪಾಡುಲಿ ಕಡ್ಲೆಲ ಪಾಡುಲಿ ಎಂದೇಕ್ ಶೋಕ್ ಟೇಸ್ಟ್ ಆಪುನೊಂಚೂರು ಫ್ರೈ ಮಂತ್ ಪಾಡ್ನ ಯಾನ್ ಮುಲ್ಪ ಗೋಡಂಬಿ ಬೊಕ್ಕ ಬಾದಾಮ್ ಬೊಕ್ಕ ಗ್ರೇಪ್ಸ್ ಎತ್ತನ ಪಾಡುಲಿ ಸ್ವೀಟ್ನರ್ದು ಆ್ಯಕ್ಚುಲಿ ಆಲ್ರೆಡಿ ಖರ್ಜೂರ ಪಾಡ್ದಿನ ಹತ್ರ ಅವೇ ಸ್ವೀಟ್ ಎಡ್ಡೆ ಆಪುಂಡು ಬೊಕ್ಕ ಮುಲ್ಪ ಯಾನ ಪಂಪ್ಕಿನ್ ಸೀಡ್ಸ್ಲ ಆ್ಯಡ್ ಮಂತದೆ ಇಕಲ್ ಪೂರ ಉಂಡು ಅವು ಪೂರ ಆ್ಯಡ್ ಮನ್ಪೊಲಿ ಅದು ಆಲ್ರೆಡಿ ಸ್ವೀಟ್ ಉಪ್ಪುಂಡು ಬಟ್ ಆಂಡಲ ಏನೊಂಚೂರು ಬ್ರೌನ್ ಶುಗರ್ ಆ್ಯಡ್ ಮಂತೊಂದುಲ್ಲ ಬಿಕಾಸ್ ಯೋಗರ್ಟ್ ಅಂತ ಪುಲಿ ಉಪ್ಪುಂಡತ ಸೊ ಸುದಿಗೆ ಒಂಚೂರು ಪುಲಿ ಇಷ್ಟ ಐತಿ ಅದಕ್ಕೋಸ್ಕರ ಸಕ್ಕತ್ತಾದ ಟೇಸ್ಟ್ ಉಪ್ಪುಂಡು ಏನೇ ಪೂರ ವೆಯ್ಟ್ ಗೇನ್ ಮನ್ಪುಡು 1 ವೀಕ್ ಕಂಪ್ಲೀಟ್ಲಿ ನಿಕ್ಲಿ ಬ್ರೇಕ್ಫಾಸ್ಟ್ಗೆ ತಿನ್ನಲೆ ಒಂಚೂರು ಕ್ವಾಂಟಿಟಿ ಜಾಸ್ತಿ ಮಂತದ್ದು ಖಂಡಿತ ವೆಯ್ಟ್ ಗೇನ್ ಆಪರು ಬೊಕ್ಕ ಟೇಸ್ಟ್ ಅಂತೂ ಸಕ್ಕತ್ತಾದ ಉಪ್ಪುಂಡು ಸೊ ಇನಿ ನಾನು ಬ್ರೇಕ್ಫಾಸ್ಟ್ಗು ಮಾತೆ ರೆಗ್ಲ ಕಡಲೆ ಮನ್ಪುಗ ಬಂದು ಒಂದುಲ ಹೆವಿ ಬ್ರೇಕ್ಫಾಸ್ಟ್ ಬೊಕ್ಕ ಎಡ್ಡೆ ಪ್ರೋಟೀನ್ ಬ್ರೇಕ್ಫಾಸ್ಟ್ ಕಾಂಡೆದಾದ ಬ್ರೇಕ್ಫಾಸ್ಟ್ ಮನ್ಪುನ ಪಂದ ಟೆನ್ಷನ್ ಇತ್ತಂದ್ರೆ ಒಂದೇ ನಿಕ್ಲಿ ರಾತ್ರಿ ನೀರು ಪಾಡ್ತಿರ್ಲೆ ಕಡ್ಲೆನು ಮನೆ ದಾನಿ ಇಂಚ ಮಂತ್ ನಾಂಡು ಒಂದೊಂಜಿ ಹೈ ಪ್ರೋಟೀನ್ ಬ್ರೇಕ್ಫಾಸ್ಟ್ ಬೊಕ್ಕ ಫುಲ್ ಫಿಲ್ ಆದ ಉಪ್ಪುಂಡು ಏನು ಬೊಕ್ಕ ಒಂಚೂರು ನೀರು ಪೂರ ಮೈಪರೆತ್ತೆ ನಾವೇನು ಒಂಚೂರು ಕುಕ್ಕರ್ದು ಒಂಜಿ ವಿಶಿಲ ಎರದಿದ್ದಿತ್ತೆ ಸೊ ಅದನ್ನೇಟ ಒಂಚೂರು ಪ್ಲ್ಯಾಂಟ್ಗೆ ಪೂರ ನೀರು ಮೈಪುಗ ಬಂದು ಇಂಡೋರ್ ಪ್ಲ್ಯಾಂಟ್ಗೆ ಏನು ಔಟ್ಡೋರ್ ಪ್ಲ್ಯಾಂಟ್ ಪೂರ ಪೋತುಂಡು ಬಿಕಾಸ್ ಆತ ಬೆಚ್ಚ ಉಂಡು ಬಹರೇನಡು ಮಸ್ತ್ ಬೇಜಾರು ಆಪುಂಡು ಒಂದು ಪ್ಲ್ಯಾಂಟ್ ಏರ್ ಪೂರ ಮನ್ಪಿರಕ್ಲೆ ಗೊತ್ತಾಪುಂಡು ಆಯ್ತಾ ಬೇಜಾರು ಒಂಜಿ ಚೂರು ಪ್ಲ್ಯಾಂಟ್ಸ್ ಪೂರ ಹಾಳಾಂಡ ಮಸ್ತ್ ಬೇಜಾರು ಆಪುಂಡು ಒಂದೊಂಜಿ ಏನು ಬೀನ್ಸ್ದ ಒಂದು ಪಾಡ್ದಿತ್ತೆ ಬಿತ್ತು ನುಂಗು ಅದು ಪಾಡ್ದಿತ್ತೆ ಆಯ್ತಲ್ಲ ಒಂದು ಬೈದುಂಡು ಬೈದುಂಡು ಬೊಕ್ಕ ಮುಲ್ಪ ಬೇಪಾದಿನ ಕಡಲೆ ಪಾಡ್ದು ಐಕೆ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚೆ ಆಪ್ಷನಲ್ ನಿಕ್ಲೆಗ್ ಸ್ಪೈಸಿ ಬೋರ್ಡ್ ಇತ್ತನ ಪಾಡೋಲಿ ಇಜಿನಾಂಡ ನೋ ಪ್ರಾಬ್ಲಮ್ ಬೊಕ್ಕ ಟೊಮೆಟೊ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ನಿಕ ಕುಕುಂಬರ್ಲ ಪಾಡೊಂದುಲ್ಲೆ ಆ್ಯಕ್ಚುಲಿ ಈ ರೆಸಿಪಿ ಎಂಕಲ್ ಪ್ರಿವಿಯಸ್ ನೈಟ್ ಎಂಕಲ್ ನೆಕ್ ಪೋದಿತ್ತ ಸ್ವಿಮ್ಮಿಂಗ್ ಪೂಲ್ ಪೋದಿತ್ತ ಅಲ್ಪ ಎಂಕ್ಲಿಗೆ ಸ್ನ್ಯಾಕ್ಸ್ ಅದು ಕೊಡ್ದಿತ್ತೇರು ಸಖತ್ ಟೇಸ್ಟ್ ಆದಿತ್ತುಂಡವು ಅಂತೂ ಬೊಕ್ಕ ನಿಕೊಂತ ಲೆಮನ್ ಜ್ಯೂಸ್ ಪಾಡೊಂದುಲ್ಲೆ ಏನು ಅಂದಿಟ್ಟು ಲಾಸ್ಟ್ ಟೈಮ್ಲೆ ಏನು ರೆಸಿಪಿ ಟ್ರೈ ಮಂತಿತ್ತೆ ಈಗ ಮಸ್ತ್ ವೆಜಿಟೇಬಲ್ಸ್ ಪಾಡ್ದಿತ್ತೆ ಒಂದೇ ಈತೆ ಪಾಡೊಂದುಲ್ಲೆ ಬೊಕ್ಕ ನೆಕ್ ಚಾಟ್ ಮಸಾಲ ಬೊಕ್ಕ ಚಿಲ್ಲಿ ಪೌಡರ್ ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡೊಂದುಲ್ಲೆ ಒಂಚೂರು ಉಪ್ಪು ಪಾಡ್ದು ಎಣ್ಣೆ ಸ್ಪ್ರೇ ಮಂತೊಂದುಲ್ಲೆ ಎಣ್ಣೆ ಸ್ಪ್ರೇ ಆಪ್ಷನಲ್ ನಿಕ್ಲೆ ಬೋಡಾನ ಮನ್ಪೊಲಿ ಅವು ಒಂಜಿ ಕೊಕೊನಟ್ ಫ್ಲೇವರ್ ಚರ್ಮುರಿದ ಫ್ಲೇವರ್ ಬರೋದಿತ್ತುಂಡು ಸೊ ಈ ರೆಸಿಪಿ ಟ್ರೈ ಮನ್ಪ್ಲೆ ಎಂಚೊಪ್ಪುನ್ ಪಂದು ತೂಲೆ ಸಖತ್ ಟೇಸ್ಟ್ ಆಪುಂಡು ಕಾಂಡೆ ಪೂರ ಬ್ರೇಕ್ಫಾಸ್ಟ್ ದಾದ ಮನ್ಪುನ್ ಪಂದು ತಿಂಗ್ ಮಂತೊಂದಿತ್ತಾರನ ಒಂದೇನು ಮನ್ಪ್ಲೆ ಒಂದು ಈಸಿಲ ರೆಸಿಪಿ ಸಖತ್ ಟೇಸ್ಟ್ ಆದ್ಲ ಉಪ್ಪುಂಡು ಚೂಕ್ಲೆ ಕೊರ್ಪುಂಡ ಪೆಪ್ಪರ್ ಪೌಡರ್ ಯೂಸ್ ಮನ್ಪೊಲಿ ಚಿಲ್ಲಿ ಪೌಡರ್ ಪಂದಿಚ್ಚಿ ಸೊ ಒಂದಾದಿತ್ತು ನೆಂಕ್ಲ ಬ್ರೇಕ್ಫಾಸ್ಟ್ ರೆಸಿಪಿ ತುಲೆ ಎತ್ತು ಶೋಕ್ ಬೈದನ್ ಪಂದು ಚರ್ಮುರಿ ತಿಂದಿಲಕನೆ ಆವೊಂದಿತ್ತುಂಡು ಏಸಣ್ಣ ಬಾಬಾ ಅಂದ ಪ್ರೋಟೀನ್ ಫುಲ್ ಪ್ರೋಟೀನ್ ಹಾಯ್ ಆಲ್ ಇಲ್ಲಿ ಮಧ್ಯಾಹ್ನದ ಪಿರಯಾನ್ ಬ್ಲಾಗ್ ಮಂತೊಂದುಲ್ಲೆ ಕಾಂಡೆ ಆಲ್ರೆಡಿ ರೆಸಿಪಿ ಪೂರ ಶೂಟ್ ಮಂದೆ ಬ್ರೇಕ್ಫಾಸ್ಟ್ ಪೂರ ಬೊಕ್ಕ ಆಯ್ತು ಮಧ್ಯಾಹ್ನದ ಬಿರಿಯಾನಿ ತಿನ್ಕೊಂಡು ಆಲ್ರೆಡಿ 1 ಗಂಟೆ ಆಂಡಿತ್ತೆ ಸೊ ಈಸಿ ಆದರ ಪಕ್ಕ ಒಂಜಿ ಬಿರಿಯಾನಿ ರೆಸಿಪಿ ನಿಕ್ಕೊಂಡೊಟ್ಟಿಗೆ ಶೇರ್ ಮನ್ಪುವೆ ಐಕ್ ಆನಿಯನ್ ಟೊಮೆಟೊ ದಾಲ ಬೋರ್ಡ್ ಬಂದಿಜ್ಜಿ 1 ಪಾಟ್ ಬಿರಿಯಾನಿ ಅಂತ ಪನೊಲಿ ತುಲೆ ಎಂಚಾಪನ್ ಪಂದು ನಿಕ್ಲ ಟ್ರೈ ಮನ್ಪ್ಲೆ ಇಲ್ಲಾಡು ಶೋಕ್ ಇತ್ತಂಡ ಕಮೆಂಟ್ ಮನ್ಪ್ಲೆ ಎಂಚ ಇತ್ತಂತ ಪಂತದು ಸುದಿ ಆಲ್ರೆಡಿ ಪೀರೆ ಬಸಳೆ ಪೂರ ಪದ ಬೈದೇರು ಫ್ರೆಶ್ ಪೀರೆ ಬಸಳೆ ಪೂರ ಬಟ್ ಇನಿ ಕಾಯ್ತು ಇನ್ನು ಆಲ್ರೆಡಿ ಬಿರಿಯಾನಿ ರೆಸಿಪಿದು ಆಲ್ರೆಡಿ ರೆಡಿ ಮಂತ್ ದೀತ ಇಂಕಲು ಲಾವಣ್ಯ ವಿಡಿಯೋ ಮಂತಲ್ಲ ಪೂರ ರೆಡಿ ಮಂತ್ ದೀತ ಈಸಿ ಬಿರಿಯಾನಿ ರೆಸಿಪಿ ಉಂಟು ಬಲಿ ಎಂಜ ಮನ್ಪು ತೋಜವೆ ನನ್ನ ಜೀತ್ ಚಿಕನ್ ದಿತ್ತು ಅಂದೆ ಆ್ಯಕ್ಚುಲಿ ಒಂದು ಪ್ಲ್ಯಾನ್ ಇಜ್ಜೆ ಅಂದ್ರೆ ಸಡನ್ ಎಂಕಲ್ ಬಿರಿಯಾನಿ ಮನ್ಪುಗ ಬಂದೆ ಅಂಚ ಅದರ ಪಕ್ಕ ಬಿರಿಯಾನಿ ಮನ್ಪುಗ ಬಂದು ಸೊ ಐಕೆ ನಾನು ಯೋಗಟ್ ಪಾಡೋದಿಲ್ಲ ಐಕೆ ಎಲ್ಲೋ ಪೌಡರ್ ಪಾಡೋದಿಲ್ಲ ಒಂಜಿ ಈತ್ ಬಾರ್ಲೆ ಚಿಲ್ಲಿ ಪೌಡರ್ ಏನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಇರ್ತೊಂದಿಲ್ಲ ಚಿಲ್ಲಿ ಪೌಡರು ಈತ್ ಖಾರ ತುರ್ತು ಪಾಡಲಿ ಒಂದು ಕಾಶ್ಮೀರಿ ಚಿಲ್ಲಿ ಆತು ಖಾರ ಇಚ್ಚಿ ಸೊ ಒಂಚೂರು ಜಾಸ್ತಿ ಪಾಡಿ ಅನ್ನ ಕೊತ್ತಂಬರಿ ಪುಡಿ ಈತ್ ಪಾಡ್ರೆ
ಈ ಒಂಜರ ಸ್ಪೂನ್ ಎಲ್ಲಿ ಗರಂ ಮಸಾಲ ಇಲ್ಲಿ ಪಾಡುವ ಗರಂ ಮಸಾಲ ಓಕೆ ಒಂಜರ ಸ್ಪೂನ್ ಪಾಡುವ ಮೇನ್ ಇಂಗ್ರೀಡಿಯಂಟ್ ಬರ್ತದೆ ಒಂದು ಹೀಟ್ ಪಾಡೋದಿಲ್ಲ ಸಾಲ್ಟ್ ಕಾನಿಕ್ ಗೀಲ ಪಾಡೋಲಿ ಆಯಿಲ್ ಪಾಡೋಲಿ ವೆನಿಗರ್ ಪಾಡೋದಿಲ್ಲ ಅಂತೆ ಆಯ್ತು ಕೊತ್ತಂಬರಿ ಸೊಪ್ಪು 3 ದಿಕ್ಕಿನ ಕಾಯಿ ಮುಂಚಿ ಒಂಚೂರು ಎಲ್ಲಿ ಸ್ಪೂನು ಸೊ ಒಂಚೂರು ಮಾಡ್ಕೊಡೋಣ ಮಿಕ್ಸ್ ಮಾಡ್ತದೆ ಒಂದೇ ಸೈಡ್ ಹಿಡಿದು ಈಗ ಮಿಕ್ಸ್ ಮಾಡ್ಕೊಡು ಶೋಕಡಿ ಸೊ ಮಿಕ್ಸ್ ಆಂಡು ಬೊಕ ಮುಲ್ಪ ಯಾನ್ ಗೀ ದೆತೊನೊಂದುಲ್ಲೆ ಗೀನಿಕ್ಲೆ ಏತ್ ಬೂಡು ಅತ್ತು ದೆತೊನ್ಲಿ ಈ ರೆಸಿಪಿ ವೆಯ್ಟ್ ಲಾಸ್ ಮನ್ಪನಕ್ಲೆಗ್ಲ ಟ್ರೈ ಮನ್ಪೊಲಿ ಬಿಕಾಸ್ ಯಾನ್ ಒಂಚೂರು ಎಣ್ಣೆ ಬೊಕ್ಕ ಒಂದು ಗೀ ಪ್ಯಾಡ್ ಮಂತೊಂದುಲ್ಲೆ ಮಸ್ತ್ ಹೆವಿ ಆಯಿಲ್ ಪೂರ ಯೂಸ್ ಮಂತೊಂದಿಜ್ಜಿ ಈ ಬಿರಿಯಾನಿಗ್ ಬೊಕ ಕೆತ್ತೆ ಲವಂಗ ಏಲಕ್ಕಿ ಪಲಾವೇರೆ ಪೂರ ಗರಂ ಮಸಾಲ ದಾದ ಪೂರ ಉಂಡು ಅವು ಪೂರ ಪಾಡ್ದು ಬೊಕ ರೈಸ್ ಯಾನ್ ವಾಶ್ ಮಂತದ್ದು ಅವೇನು ಯಾನ್ ಫ್ರೈ ಮಂತೊಂದುಲ್ಲೆ ಒಂತೆ ರೈಸ್ನ ಸೊ ಯಾನ್ ಎಂಚ ಮಂತೊಂದುಲ್ಲೆ ಅಂಚನೆ ಮನ್ಪುಲೆ ಸಕ್ಕತ್ತಾದ ಬರ್ಪುಂಡು ಯಾನ್ ಎನ್ನಿಡೆ ಇಜ್ಜಾಂಡು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಒಂದು ಆ್ಯಕ್ಚುಲಿ ಇಂಟರ್ನೆಟ್ ತೂದು ಮನ್ಪುನ ರೆಸಿಪಿ ಅಂದರೆ ಕೊಂತೆ ಎಲ್ಲೋ ಪೌಡರ್ ಬೊಕ ಉಪ್ಪು ಪಾಡ್ದು ಚೂರು ನೀರು ಮೈತದು ದೀವುಡು ಬೊಕ ಒಂಚೂರು ದಾನಾಗ ಚಿಕನ್ ಲೆಂಕ್ಲಿ ಮ್ಯಾರಿನೇಟ್ ಮಂತದ್ದು ಚಿಕನ್ ಐಕ್ ಪಾಡೊಂದುಲ್ಲೆ ಅಂತಲೇ ಅಂಚನೆ ಪಾಡೊಂದುಲ್ಲೆ ಬೊಕ ಐನ್ ಚೂರು ಫ್ರೈ ಮಂತದ್ದು ಬೊಕ್ಕ ನೆಕ್ ನನಂತೆ ನೀರು ಪಾಡೋಡು ನೀರು 1 ಕಪ್ 2 ಕಪ್ ನೀರು ಪಾಡೋಡು 1 ಕಪ್ ರೈಸ್ಗೆ ಸೊ 2 ಕಪ್ ರೈಸ್ಗೆ 4 ಕಪ್ ನೀರು ಅಂದಾಜಿ ತೂದು ಪಾಡಲಿ ಬಟ್ ನಮ್ಮ ಕುಕ್ಕರ್ಡ್ ಮನ್ಪುನ ಹತ್ತದೆ ಸೊ ಇಂಚ ಮನ್ಪುನ ಹತ್ರ ನೀರು ತೂದು ಪಾಡೋಡು ಹಾಕೊಂಡು ಸೊ ಬಿರಿಯಾನಿ ಆಪುನಾತು ಪೊರ್ತುಡು ಎಂಕ್ಲೊಂತೆ ಬೇವ್ರೆ ಪೂರ ಪತೊಂಬತ್ತಿತ್ತ ಸೊ ಅವೇನು ಯಾನ್ ಡಬ್ಬಡ್ ಪಾಡ್ದು ಒಂದುಲ್ಲ ಟಿಶ್ಯೂ ಪೂರ ಪಾಡ್ದು ಬೇರೆ ನಂಗೆ ಬೇವ್ರೆ ಬರೋಂದೇ ಇಜ್ಜಂಡು ಬತ್ತನೆಲ್ಲ ಮಸ್ತ್ ಎಕ್ಸ್ಪೆನ್ಸಿವ್ ಇತ್ತಂಡು ಬಟ್ ಎಂಕ್ಲಿಗೆ ಇಲ್ಲಡೆ ಆಪುನೇರ್ದ ಹತ್ರ ಎಂಕ ಆತು ಗೊತ್ತಾಯ್ತು ಇಜ್ಜಿ ಬೇವ್ರೆ ಇಜ್ಜಿ ಬಂದು ಬಟ್ ಎಂಕ್ಲಡ್ ಒಪ್ಪುನ ಎಲ್ಲಿಯ ಗಿಡ ಸೊ ಅಂಚಾದಿ ಏತಿತ್ತನಲ್ಲ ಯಾವುಜಿ ಡೈಲಿ ಕಜಿಪುಗ್ ಪೂರ ಬೋಡೆ ಆಪುನ ಬೇವ್ರೆ ಅಂಚೆ ಸುದ್ದಿ ಕಂತಿತ್ತೇದು ಅವೆ ನಾನು ಡಬ್ಬಡ್ ಪಾಡ್ದು ಟಿಶ್ಯೂ ಪೇಪರ್ ಪೂರ ಪಾಡ್ದು ದೀಪುನು ನಿಕಲ್ಲ ಇಂಚೆನೆ ದಿಲೆ ತಿಂಗಳು ಕಟ್ಲೆ ದಾಲ ಹಾಪುಜಿ ದೆಕ್ಕದ ದೀವೋಡು ಪಂದಿಜ್ಜಿ ಅಂಚನೆ ದಿಲೆ ಯೂಸ್ ಮನ್ಪುನಾಗ ದೆಕ್ಕ ನಾಂಡು ಬೊಕ ಅಂತೆ ಲಾಸ್ಟ್ ನೈಟ್ ಮಂತಿತ್ತು ನಂಗೆ ಕಬಾಬ್ ಇತ್ತಂಡು ಸೊ ಎಣ್ಣೆ ಫ್ರೈ ಮಂತದ್ದು ಕಬಾಬ್ಲ ಪಾಡೊಂದುಲ್ಲೆ ಯಾನ ಡೀಪ್ ಫ್ರೈಡ್ ಮಂತೊಂದಿಜ್ಜಿ ಏರ್ ಫ್ರೈಯರ್ ದೀವೊಂದುಲ್ಲೆ ಕಬಾಬ್ ಒಂಚೂರು ಎಣ್ಣೆ ಫ್ರೈ ಮಂತ ನಾಂಡು ಶುಕ್ ಬತ್ತನ್ ಬಿರಿಯಾನಿ ಪಂದು ಸಕ್ಕತ್ ಫ್ಲೇವರ್ ಇತ್ತನೊಂದು ನೆಕೊಂತ ಕೊತ್ತಂಬರಿ ಸೊಪ್ಪು ಪಾಡ್ ನಾಡು ತುಲಿ ಏತ ಶೋಕ್ ಬೈದನ್ ಪಂದು ಸೂಪರ್ ಡಿಶ್ ಉಂದು ಬೊಕ ಒಂದು ವೆಯ್ಟ್ ಲಾಸ್ ಮನ್ಪುನಕ್ಲೆಗ್ಲ ಫ್ರೆಂಡ್ಲಿ ಆದುಂಡು ಬೊಕ ಈವ್ನಿಂಗ್ ಸ್ನ್ಯಾಕ್ಸ್ಗೆ ಯಾನ್ 6 ಶೂಕು ಬ್ರೌನಿ ಮಂತಿತ್ತೆ ಅವಕಾಡೋದು ಬ್ರೌನಿ ಲಾಸ್ಟ್ ಟೈಮ್ ಸ್ವೀಟ್ ಪೊಟೆಟೋದು ಬ್ರೌನಿ ಮಂತಿತ್ತೆ ಮಸ್ತ್ ಜನ ಟ್ರೈ ಮಂದೆರ್ ಸೊ ಒಂದು ಅವಕಾಡೋ ಬ್ರೌನಿ ಒಂದು ಲಾತೆ ಇರೆಗಂಡ ರೆಸಿಪಿ ಬೋರ್ಡಂಡ ಕಮೆಂಟ್ ಮನ್ಪುಲೆ ಯಾನ್ ರೆಸಿಪಿ ಶೂಟ್ ಮಂದಿಜಿ ಬಿಕಾಸ್ ಆ ಮಸರ ಸೈಡ್ ಎಂಕಲ್ ಬಯ್ಯ ಟೆಂಪಲ್ ಪೋಯಿನ್ ಪಿದಾರ್ದಿತ್ತ ಸೊ ಅಂಚಾದ ಬೇಗ ಬೇಗ ಅರ್ಶು ಒಂಜಿ ಈವ್ನಿಂಗ್ ಸ್ನ್ಯಾಕ್ಸ್ ಒಂಜಿ ಕೊರ್ಪುನ ಹ್ಯಾಬಿಟ್ ಮಂತದೆ ಚದಾಯಗ ಒಂಜಿ ಬ್ರೌನಿ ಬೋರ್ಡು ಪಂದಿತ್ತೆ ಅವಕಾಡ ಇತ್ತನೆ ರಪಕ್ಕ ಒಂಜಿ ಬ್ರೌನಿ ಮಂತೆಯನ ಬನಾನಲ ಪಾಡ್ದಿತ್ತೆ ಈಗ ನೆಕ್ಸ್ಟ್ ಟೈಮ್ ಅವು ರೆಸಿಪಿ ಯಾನ್ ಶೇರ್ ಮನ್ಪುವೆ ಬೊಕ ಎಂಕಲ್ ಟೆಂಪಲ್ ಪಿದಾಡಿಯ ಸಾರಿ ಪಾಡ್ಕ ಪಂದಾಂಡ ಅಂಚ ರಡ್ ಚಂದ ಸಾರಿ ಪಾಡಿಯ ಊರುದ ಮಲ್ಲಿ ಎಲ್ಲ ಇರ್ತದೆ ತೋಜಲ್ दादा इन्नी आतु मल्लना दादा इना पनले अವು ಎಂಬತ್ತು ರಾಯಿ ಬಕತಾಗಿ ಬಲ್ತದಾಯ ಬಕ್ಕೆ ತಾಗಿನ ನನ್ನ ಬಲಿಪೊರ ಇರು ಇಜ್ಜಿ ನನ್ನ ಬಲಿಪೊರ ಬಲ್ಲಿ ಓಕೆ ಅರುಷು ಬಲ್ತದಾಯ ಬಕ್ಕೆ ತಾಗಿನಿ ಯಾಗ್ ಫುಲ್ಲು ಮುಂಡೆ ಬತ್ತಂದವ ಆ ಟೈಮ್ ಡೈಸ್ ಪಂಡ ಆಪುನ ಆ ಟೈಮ್ ಡೈಸ್ ಪಾಟೆಲ್ಲ ಗುಡುಪುಜಿ ಏತು ದಪ್ಪ ಆತು ನಾನು ರನ್ ಮನ್ಪರಿಜ್ಜಿ ಸುದಿಗೆ ಸೀಟ್ ಮಸ್ತ್ ಹೈಟ್ ಅವನುಂಡಿಗೆ ಬಿಕಾಸ್ ಯಾನ್ ಅಂಡ ಹೆಂಗೆ ಸರಿ ಆಪುನ್ ಅರೆ ಗ್ಲೋರಿ ಬಿಡ್ಲಕ್ಕ ಆಪುನ್ಗೆ ಯಾನ್ ಡ್ರೈವಿಂಗ್ ಮನ್ಪ ಪಂಡೆ ಬುಡ್ಚಿಗೆ ಏತು ಬೋಡಿಗೆ ಅನ್ನೊಟ್ಟಿಗೆ ಫುಲ್ಲರ್ ಇಜ್ಜಿ ಯಾಂದಲ್ಲ ಪೋಪೆ ಟೈಮ್ ಉಂಡೆ ಅತಮೆ ಬೇ ಪನ್ಪುನು ಯಾನ್ ಡ್ರೈವಿಂಗ್ ಮಂತಂಡ ಆಯ್ ಕಾರ್ಲ ಬೇನೆಗೆ ಗಡಿ ಗಡಿ ಬ್ರೇಕ್ ಪಾಡ್ರ ಆಯ್ ಕುಲ್ದಿನವಲೆ ಬ್ರೇಕ್ ಪಾಡು ಯಾನ್ ಮಿನಿ ಡ್ರೈವಿಂಗ್ ಮಂತನ ಅಂಡ ಲಾವಣ್ಯ ಧೈರ್ಯ ಉಂಡತೆ ಡ್ರೈವಿಂಗ್ ಹಾಂ ಬಕ ಇರಗ್ ಧೈರ್ಯ ಜವಾಬ ಅಲ್ಲ ಇಜ್ಜಿ ಪನ್ಪುನು ಧೈರ್ಯ ಉಂಡಿಗಿತ್ತೆ ಧೈರ್ಯ ಉಂಡು ಪನ್ಪೇರು ಟೆಂಪಲ್ ಪಿದಾಡಿಯ ಎಂಕ್ಲ ಪೋಂದುಲ್ಲ ಆಲ್ರೆಡಿ ಲೇಟ್ ಆಂಡ್ ಅಲ್ಪ ಎಂಕ್ಲ 7 o'clock ಅಲ್ಪ ಉಪ್ಪೊಡು ನೆನದಿತ್ತ ಪೂಜೆ ಒಂದು ಪೂರ ತಿಕ್ಕೊಂಡು ಸೊ
ಟೆಂಪಲ್ಗೆ ಎಂಕ್ಲು ರೀಚ್ ಆಯ ಫುಲ್ಲು ಜನಲ ಇತ್ತೇರು ಮಸ್ತ್ ಪುರ್ಲುಡು ಐತ ಪೂರ ಮಂತಿತ್ತೇರು ದೇವಿಗೆ ಖುಷಿ ಆಪುಂಡು ಬನ್ನಾಗ. ಸೊ ಲಾಸ್ಟ್ ವ್ಲಾಗ್ಲ ನಾನು ಶೇರ್ ಮಂತಿತ್ತೆ ಇಡೆಗೆ ಬತ್ತಿನ ಪಗದ. ಸೊ ಇನ್ನಿತ ವ್ಲಾಗ್ ಈತೆ ಆದುಪ್ಪುಂಡು ಮಾತೆರೆಗ್ಲ ಎನ್ನ ವ್ಲಾಗ್ ಇಷ್ಟ ಆತನ ಪಂದೇನುವೆ ಯಾನು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಏರ್ ಪೂರ ಅಪ್ರಿಷಿಯೇಟ್ ಮನ್ಪುರಕ್ಲೆಗ್. ಸೊ ಎಂಕ್ಲು ಟೆಂಪಲ್ಡ್ ಪ್ರಸಾದ ಪೂರ ತಿಂದು ಪಿದಾಡಿಯ. ಥ್ಯಾಂಕ್ ಯು, ಬಾಯ್ ಬಾಯ್.